हाय यान मल्लिका यानी निकलेक मैसूर मसाला दोसा ಎಂಚ ಮಲ್ಪುನ್ ಪಂದ್ ತೋಜಾವ ನಿನ್ ಮಲ್ಪರೆ ಏನೇನ ಪೂರಗಿತ್ತೊಂದೆನ್ ಪಂತೆ 1 kg ದತ್ತು ಬೊಳಂತರಿಗೆ ತೊಂದೆ ಐಕೆ ಅಂಚಿ ರೆಡ್ ಪುಂಡಿ ದಾತು ಕಡ್ಲೆ ಬೇಳೆ ಪಾಡ್ತಿಗೆ ತೊಂದೆ ಬಕ 1 ಪುಂಡಿ ಉರ್ದ ಬೇಳೆ ಬಕ 1 ಚಮಚ ದಾತು ಮೆತ್ತೆ ಪಾಡ್ತಿಗೆ ತೊಂದೆ ಒಂದೇನು ಪುರ್ಲುಡು ಅರ್ಕಂಜಿಗೆ ಎತ್ತದು ನನೆ ದೀಪೆ ಒಂಚಿ 4 ಗಂಟೆ ನನೆ ಉಡುಂದು ಎಡ್ಡೆಡೆ ಸಣ್ಣ ಆಪುಂಡು ಬೇಗ ಇತ್ತೆ ನನೆ ದಿನ ಅರಿನೆ ಮಿಕ್ಸಿ ಜಾರ್ ಪಾಡ್ಗೆ ತಂದು నేను ಸಣ್ಣ ಮಲ್ತು ಕಡೆದ್ಗೆ ತೊನ್ವೆ ನಿಕ್ಕೇನು ಬಜ್ಜಿಲ್ದೆಲ್ಲ ಪಾಡ್ತಿಜಿ ಖಾಲಿ ದಾಲ್ ಬಕ ಅರಿಯೆ ಪಾಡ್ದು ಮೆತ್ತೆ ಪಾಡ್ದೆ ಇತ್ತೆನೆ ಪಾಡ್ದು ಸಣ್ಣ ಕಡೆವನ್ವೆ ತಂದು ಕಡೆದ್ಗೆ ತೊಂದೆ ಏನ್ ರೆಡ್ ಸರಿ ಮಿಕ್ಸಿ ಪಾಡ್ದು ಕಡೆದ್ಗೆ ತೊಂದಿನೊಂದಿನ ತಂದು ಹದ ಮಲ್ತು ತೋಜಾವ ಎಂಚ ಆತನ ಪಂದು ಈ ಹದೋಗಿ ಹಿಟ್ಟನ ಹದ ಮಲ್ತು ದಿಯೋಡು ಒಂಚ 2 ಗಂಟೆ ಅಂಡಲ್ಲ ದಿಯೋಡಪ್ಪುನ್ ಕಡೆದು ಇತ್ತೆ 1 kg ದತ್ತು ಬಟಾಟೆ ರೆಡ್ ಬೀಟ್ರೂಟ್ನ ರೆಡ್ ಸಿಟಿ ಪಾಡ್ದು ಬೇಪದ್ಗೆ ತೊಂದೆ ನೆತ್ತ ಚುಲಿಗೆ ಎತ್ತದ ದೀಪೇನ ಮತ್ತೆ ಬಂದಲ್ಲ ಲಾಯ್ಕ್ ಉರ್ಗುದುಂಡು ನೆಕ್ಕೇನು ಉಪ್ಪು ಪಾಡ್ದಿತ್ತಜಿ ಮತ್ತೆ ಅನ್ನಕ್ಕೆ ಉಪ್ಪು ಪಾಡ್ವೆ ರುಚಿಗೆ ಬೋಡ ಏನಾತು ಉಪ್ಪು ಪಾಡ್ದಿಗೆ ತೊನ್ವೆ ಬಕ 1 ಚಮಚ ದಾತಿ ಅನ್ನ ಸಕ್ಕರೆ ಎಲ್ಲ ಪಾಡ್ದಿಗೆ ತೊಂದೆ ಅವು ಮಾತ್ರ ಎಂಕ ವಿಡಿಯೋಕ್ ತೋಜಾರ ಆಯ್ಚಿ ನೆಕ್ 1 ಚಮಚ ದಾತಿ ಸಕ್ಕರೆ ಎಲ್ಲ ಪಾಡ್ದಿಗೆ ನೋಡು ಇತ್ತೆ ಬಾಜಿ ಮಲ್ಪರೆಗೆ ಎಣ್ಣೆ ಪಾಡ್ದಿಗೆ ತೊಂದೆ ಒಂಚಿ 4 ಚಮಚ ದಾತಿ ತಾರೆದೆಣ್ಣೆ ಪಾಡ್ದಿಗೆ ತೊಂದಿನಿ ಅನ್ನ ಒಂದು ಎಣ್ಣೆ ಬೆಚ್ಚ ಅವರೆಗೆ ಗ್ಯಾಸ್ ಚಾಲ್ ಮಲ್ದೆ ನೆಕ್ 1 ಚಮಚ ದಾತಿ ಜೀರಿಗೆ ಪಾಡಿಯನ್ನ ಜೀರಿಗೆ ಕಾಯನ್ ಬತ್ತಂಡು ಇತ್ತೆಣ್ಣೆಕ್ಕೆ ಬೇರ್ ಸೊಪ್ಪು ಪಾಡ್ವೆ ಬೇರ್ ಸೊಪ್ಪುಲ ಪಾಡ್ದಿಗೆ ತೊಂಡೆ ಇತ್ತೆ ಕಡ್ಲೆ ಬೇಳೆ ಪಾಡ್ವೆ ಅನ್ನಕ್ಕೆ ಒಂಚಿ 2 ಚಮಚದತ್ತು ಕಡ್ಲೆ ಬೇಳೆ ಪಾಡ್ದಿಗೆ ತೊಂದೆ ಕಡ್ಲೆ ಬೇಳೆ ಪಾಡ್ನೆ ಅತ್ತ ಟೇಸ್ಟ್ ಎಡ್ಡೆ ಪುಣ್ಣೆತ್ತ ಬೇಳೆ ಲಾಯ್ಕಡ್ ಕಾಯೋಡು ಕರೆಂಟರೆ ಬಲ್ಲಿ ಕಾಯೋಡಾತೆ ಬೇಳೆ ಕಾಯುವನ್ ಬನ್ನಾಗ ಕಟ್ ಮಲ್ತಿತ್ತಿನ ಶುಂಠಿ ಪಾಡೊಂದುಲ್ಲೇನ ಶುಂಠಿ ಇಂಚ ಕಟ್ ಮಲ್ತದ್ ಪಾಡೋಡು ಟೇಸ್ಟ್ಲ ಲಾಯ್ಕ್ ಹಾಪುಂಡು ಬಕ್ಕ ಬಟಾಟೆ ಗ್ಯಾಸ್ ಹಾಪಿನಿಕ್ಲ ಎಡ್ಡೆ ಹಾಪುಂಡು ಶುಂಠಿ ಇಷ್ಟ ಅಂಡ ನಲನ್ ತುಂಡು ಜಾಸ್ತಿಲ ಕಟ್ ಮಲ್ತು ಪಾಡೋನೊಲ್ಲಿ ನಿಕ್ ಮತ್ತೆ ಕಾಯಿ ಮುಂಚಿ ಕಟ್ ಮಲ್ತಿತ್ತಿನ ಒಂಚಿ 4 ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಉದ್ದ ಮುರ್ದಿಗೆ ತೊಂದಿನ ನೊಂದಿನ ರೆಡ್ ನೀರುಳ್ಳಿ ಮೀಡಿಯಂ ಸೈಜ್ ದ ರೆಡ್ ನೀರುಳ್ಳಿನ ಕಟ್ ಮಲ್ತು ಪಾಡ್ದೆ ನೀರುಳ್ಳಿ ಪಾಡ್ನೆತ್ಲ ರುಚಿ ಹಾಪುಂಡು ಕಡ್ಲೆಬೇಳೆ ಎಂಚ ಪಾಡ್ನೆ ರುಚಿ ಹಾಪುಂಡು ಅಂಚನೆ ನೀರುಳ್ಳಿ ಪಾಡ್ನೆಲ್ಲ ಎಡ್ಡೆ ರುಚಿ ಹಾಪುಂಡು ಉದ್ದ ಉದ್ದ 3 ದಿನ ನೀರುಳ್ಳಿಗೆ ತೊಂದಿನ ಇಂಚವರ ಮೈಸೂರು ಮಸಾಲ ಮಲ್ತು ತುಲೆ ಮಸ್ತ್ ಟೇಸ್ಟ್ ಹಾಪುಂಡು ನೀರುಳ್ಳಿ ಒಂತೆ ಕಾಯರೆ ಬಿಡುಡು ಇತ್ತೇನು ಒಂಚ 1/2 ಚಮಚದತ್ತು ಮಂಜಲ್ದ ಪುಡಿ ಪಾಡಿಯೆ ಮಂಜಲ್ದ ಪುಡಿ ಪಾಡಿನ ಮಿಕ್ಸ್ ಮಲ್ತೊಂಡವರ ಜಾಸ್ತಿ ಮಂಜಲ್ದ ಪುಡಿ ಪಾಡ್ನ ಬಿಡ್ಸಿ ಬೀಟ್ರೂಟ್ ಪಾಡುಂಡು ಕಲ್ಲರ್ ಕೆಂಪದ್ ಬರ್ಪುಂಡು ಅವು ಶೋಕ್ ತೋಜುಂಡು
इतने रुचिक पोड़ेना उप्पु ಉಪ್ಪು ಏನು ಬಟಾಟೆಗ್ಲ ಬೀಟ್ರೂಟ್ಗ್ಲ ಪಾಡ್ದೆಜಿ ಆ ಉಪ್ಪು ಪೂರ ಒಟ್ಟು ನೆಕ್ಕೆ ಪಾಡ್ದಿನಿ ಬಟಾಟೆ ಬಕ ಬೀಟ್ರೂಟನ್ನು ಮ್ಯಾಶ್ ಮಲ್ತು ದೀತೆಯನು ಏನೈಕೆ ಉಪ್ಪು ಪಾಡ್ದೆಜಿ ಅಂಚದ ಉಪ್ಪು ನೆಕ್ಕೆ ಪಾಡೆ ಉಪ್ಪು ಬೇಗ ಪಾಡ್ಡ ನೀರುಳ್ಳಿ ಲಾಯ್ಕ ಅದು ಫ್ರೈಲ ಪಕ್ಕ ಹಾಪುಂಡು ಐಕೇನು ಉಪ್ಪು ನೆಕ್ಕೆ ಪಾಡ್ದೆ इन्ना वीडियो पर तुले लाइक मल्प्ले कमेंट मल्प्ले शेयर मल्प्ले ईर सब्सक्राइब मल्चरा कुल सब्सक्राइब मल्प्ले इत्ते ಒಂತೆ ನೀರುಳ್ಳಿ ಕಾಯೊಂದು ಬತ್ತುಂಡು ಇತ್ತೇನ ಮ್ಯಾಶ್ ಮಲ್ದಿನ ಬಟಾಟೆ ನೆಕ್ ಪಾಡೊಂದುಲ್ಲೆ बटाटेक निकुल बेयरिद्दीवनग उप्पु पाडबेरंदांड उप्पु अंते कम्मी पाडले एन बटाटेक उप्पु पाड्दित्ति चंतद उप्पु ಒಂಚೂರು ಜಾಸ್ತಿ ಪಾಡ್ದೆ इते उंदे बटाटे पूरा पाड्दिगे ತೊಂಡೆ ಅನ್ನಿಕ इते ग्रेट मल्तिते बीट्रूट ಬೇಯಿಪಾದಿತ್ತಿನೇನ ಆ ಗ್ರೇಟ್ ಮಲ್ದಿನ ಬೀಟ್ರೂಟ್ನ ಎಣ್ಣೆಕ್ಕೆ ಪಾಡ್ವೆ ಪಾಡ್ದು ಸರಿ ವರ ಮಿಕ್ಸ್ ಮಲ್ತ ನೋಡು ನೆಲ इतने कलर चेंज आपन बीट्रूट पाड़दई बक्का टेस्ट ला एड्डे आपन जास्ती बीट्रूट पाडोर्ची जास्ती पंड तीपे आपनंदु ऐकाद ಒಂಜಿ केजी बटाटे पाडनो ಒಂಜಿ बीट्रूट मल्ल अंड किंज अंड ಒಂಜಿ रेड पाडले एन्न किंज साइज बीट्रूट इतने कैन रेड बीट्रूट पाडदे निक बीट्रूट अंते स्वीट इप्पुंडु बका बटाटेला दालात ಒಂಜಿ ಉಂದಿಪ್ಪುಜಿ ರಡ್ಲ ಮಿಕ್ಸ್ ಅನ ಸ್ವೀಟ್ ಜಾಸ್ತಿ ಹಾಪುಂಡು ಐಕ್ ಬಟಾಟೆ ಜಾಸ್ತಿ ಪಾಡುನ್ನೆ ಬೀಟ್ರೂಟ್ ಅಂತೆ ಕಮ್ಮಿ ಪಾಡ್ದು ಬೇಯ್ಪದ್ಗೆ ತೊನ್ನೆ ಸುರುಟು ಬಕ ಎಂಜ ಸರಿ ಮಿಕ್ಸ್ ಮಲ್ಪೋಡು ಇಂಚ ಮಲ್ತಿನ ಮಸ್ತ್ ಟೇಸ್ಟ್ ಲಾಪುಂಡು ಬಕ ಕಮ್ಮೆನಲ ಉಂಡು ಐಕ್ ಸರಿ ಮಿಕ್ಸ್ ಮಲ್ತಿಗೆ ತೊಂಡೆ ಪೂರ ಕಲರೇ ಚೇಂಜ್ ಆಡ್ನೆತ್ತ ತೂವರೆಗ್ಲ ಪುರ್ಲು ತೋಚುಂಡು ತಿನ್ರೆಗ್ಲ ಬಾಯಿಗೆ ರುಚಿ ಆಪುಣಂದು ते ಮಿಕ್ಸ್ ಮಲ್ತು ದಾಂಡೆನ್ನ ಇತ್ತೆ ಎಣ್ಣೆಗೆ ಕಟ್ ಮಲ್ತಿದ್ದೇನೆ ಕೊತ್ತಂಬರಿ ಸೊಪ್ಪು ಪಾಡ್ವೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಮಿಕ್ಸ್ ಮಲ್ತಿದ್ದು ಗೆತನು ಒಂದಿನ इत्ते तवा दीते तवा बेच्चातंडे ऐक ಒಂಚೂರು ನೀರು ಪಾಡ್ಸರಿ ಒರೆಸಿದ್ಗೆತ ನೋಡುವರ इत्ते दोसे मೈ ಪರೆಗಾದಕ ಎಡ್ಡೆ ಹಾಪುಂಡು ದೋಸೆ ಲಾಯ್ಕ್ ಲಕ್ಕರೆಗ್ಲ ಲಕ್ಕೊಂಡು ಫಸ್ಟ್ ವರ ತವ ಒಂದು ಸರಿ ಬೆಚ್ಚ ಮಲ್ತ ನೋಡು इत्ते ಕಾವಲಿನ ಲಾಯ್ಕ್ ಮಲ್ತದೆ ಒರೆಸಿದ್ಗೆತೊಂಡೆನ ते ಒರೆಸಿದ್ಗೆತೊಂದಿನ ಕಾವಲಿಗ ದೋಸೆ ಮೈಪುವೆನ ತೆಳುವಾದ ಇಂಚ ಬುಡ್ಪಾಡು ಬಕ ಗ್ಯಾಸ್ ಫಾಸ್ಟ್ ಮಲ್ಪೋಡು ಅಂತ ಗ್ಯಾಸ್ ಲೋ ದೀದ್ ದೋಸೆ ಮೈಪೋಡು ತೆನ್ ಒಂಜಿ ಚಮಚದ ನೆಕ್ ನೆಯ್ಯಿ ಮೈತೆ ಎಣ್ಣೆಲ್ಲ ಪಾಡೋಲಿ ನೆಯ್ಯೇ ಪಾಡೋಡು ಬಂದಿಜ್ಜಿ ನೆಯ್ಯಿ ಪಂಡಂಚು ಟೇಸ್ಟ್ ಎಡ್ಡೆ ಹಾಪುಂಡು ಇತ್ತೆ ಚಟ್ನಿ ಪುಡಿ ಶೇಂಗಾ ಚಟ್ನಿ ಒಂದು ನೆಲ್ಲ ಕಡಲೆ ಪಾಡ್ದೆ ಅನ್ಮಲ್ದಿನ ನೆತ್ತ ರೆಸಿಪಿ ಬೋರ್ಡ್ ಅಂದಾಂಡ ನಿಗುಲ್ ಕಮೆಂಟ್ ಮಲ್ಪ್ಲೆ ಎನ್ ನೆಕ್ಸ್ಟ್ ಪಾಡ್ವೆ ಒಂದೆತ್ತ ರೆಸಿಪಿ ಬೋರ್ಡ್ ಅಂದಾಂಡೆ ರೆಕ್ಲ ಒಂದು ಪಾಂಡ ಮಸ್ತ್ ಟೇಸ್ಟ್ ಆಪುಂಡು ದೋಸೆ ತೆನ್ನೊಂದು ಚೀಸ್ ಪಾಡೊಂದುಲ್ಲೆ ಪಿಜ್ಜಾಗ್ ಪಾಡ್ನ ಚೀಸ್ ಒಂದು ಎಂಚನೆ ರೆಡಿ ಪ್ಯಾಕ್ ತಿಕ್ಕೊಂಡು ಒಂದೆಲ್ಲ ಪಾಡ್ತಿಗೆ ತಂದೆ ನೆಟ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ದೋಸೆ ಇತ್ತೆ ಮಲ್ದಿನ ಬಾಜಿನ ಸರಿ ಮಿಕ್ಸ್ ಮಲ್ಪೆ ಕೊಡಿ ಕಡೆ ದೋಸೆಗೆ ಸ್ಪ್ರೆಡ್ ಮಲ್ತೊನ್ವೆ
ಒಂದು ಬಾಜಿ ಪಾಡ್ದೆ ಈ ಬಕ್ಕಲ ಚೀಸ್ ಪಾಡುಲಿ ದುಂಬುಲ ಪಾಡುಲಿ ಇತ್ತೆ ಕಾಯ್ದನ್ ಲೈಕ್ ದೋಸೆ ಫೋಲ್ಡ್ ಮಲ್ತಿಕಿತೊನ್ವೆ ಮಸ್ತ್ ಎಡ್ಡೆ ಆಪುಂಡು ರುಚಿಲ ಲೈಕ್ ಆಪುಂಡು ತೆನ್ನ ದೋಸೆ ರೆಡಿ ಆತುಂಡು ಒಂದಿನ ಕಟ್ ಮಲ್ಪೇನ ಕಟ್ ಮಲ್ತ್ ಪ್ಲೇಟ್ ಪಾಡ್ದಿಗೆತೊನ್ವೆ ಒಂದಿನ ಅಂಚನೆ ಕುಡೊಂಜಿ ದೋಸೆ ಮಲ್ತದ್ಲಾಗೆತೊಂದೆ ಒಂದು ದೋಸೆ ಲಂಚನೆ ರೋಲ್ ಮಲ್ತೊನ್ವೆನ ಅಂಚನೆ ಅನ್ನೆಕ್ ಚಟ್ನಿ ರೆಡಿ ಮಲ್ಪೆ ಮಿಕ್ಸಿ ಜಾರ್ಗೆ ಒಂಜಿ 4 ಕಾಯಿ ಮುಂಚಿ ಪಾಡ್ದಿಗೆತೊಂಡೆ ಖಾರ ಎಂಚ ಬೂಡ ಅಂಚ ಕಾಯಿ ಮುಂಚಿ ಪಾಡ್ದಿಗೆತೊನ್ನೆ ಬೊಕ ಒಂಜಿ ಚಮಚದಾತು ಪುಟಾಣಿ ಬೊಕ ಒಂತೆ ತಾರಾಯಿ ಪಾಡೊಂದೆ ಒಂಜಿ ರಡ್ಡು ಪೆರದನೆ ಪನ್ಪಿನತ್ ಪಿರಿಯುನತ್ ತಾರಾಯಿ ಪಾಡ್ದಿಗೆತೊಂದಿನಿ ತೆ ಒಂಜಿ ತುಂಡು ಶುಂಠಿ ಚೂರು ಜೀರಿಗೆ ಅರ್ಧ ಚಮಚದತ್ತು ಜೀರಿಗೆ ಪಾಡ್ದಿಗೆತೊಂದೆ ಬೊಕ ಅರ್ಧ ನೀರುಳ್ಳಿ ಬೊಕ ರುಚಿಗೆ ಬೋಡೈನಾತ್ ಉಪ್ಪು ಇತೆನ್ ಪಾಡ್ದು ಸಣ್ಣ ಕಡೆದ್ಗೆತೊನ್ವೆ ಚಟ್ನಿ ರೆಡಿ ಮಲ್ತೊನ್ವೆನಿತ್ತೆ ಇತ್ತೆನ ದೋಸೆ ಬಾಜಿ ಚಟ್ನಿ ದೊಟ್ಟು ರೆಡಿ ಉಂಡು ನಿಕುಲೊರೆಂಚ ಟ್ರೈ ಮಲ್ತು ತೂಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ ನಿಕಲ್ನ ಎಂಚ ಅನ್ಪಂದೆಂಕ್ ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.